another new vlog of Common Life Diaries YouTube channel. Guys, after mast time urdu bakka enchine English atuluva yana ine ಊರುಡು vlog mantandula ವಿಷಯನ ಪಂಡ ಇನಿ ಕಂಬುಲದ ದುಮ್ಮುನಾನಿ ಎಲ್ಲ ಕಂಬುಲ ಸೊ ದಾದ ಪಂಡ ಯಾನ ಬರ್ಪುಜಿ ಬಂದು ಪಂದಿತ್ತೆ ಮೂಲು ಚಿತ್ತು ಬರಮೆ ಈ ಫ್ರೇಮ್ ಎಲ್ಲಿ ತೋಜು ಓಕೆ ದಾದ ಪಂಡ ಯಾನ ಕಂಬುಲು ಇನಿ ಬರ್ಪುಜಿ ಬಂದು ಪಂದಿತ್ತೇನು ಯಾನ ಪಂಡ ಇನಿ ಪಿದಾರ್ದು ಎಲ್ಲ ನಾನು ಇಂಚೇನಿ ಪಂಡ ಮಾತೇನೆ ಲಕಲ್ ಇಲ್ಲರ್ದು ಬಿದೆ ಬತ್ತಿನ ಅಂಚ ಕೆಬಿಗ್ ಗಾಲಿ ಹೋಗುದು ದಾಲ್ ಮಂತ್ರಜ್ಜಿ ಓಕೆ ದಾದ ಪಂಡ ಯಾನು ಇನಿ ರಾತ್ರಿ ಪಿದಾರ್ದು ಎಲ್ಲ ಕಾಂಡೆ ಬರ್ಪಿನ್ ಪಂದಿ ಯಾನು ಪಂದಿತ್ತೆ ಅಂಚ ಮಕ್ಕಳು ಮಾತ ಮಸ್ತ್ ಅನುಮಾನ ಪಿಸಾಚಿಲ್ಲು ಒರಿಯೋರ್ದವ್ರಿ ಫೋನ್ ವಿಡಿಯೋ ಕಾಲ್ ಮಲ್ಪುದ್ದಾನೆ ಇಂಕ್ ಪಂಡ ಕಲೆ ಬಕ್ಕಲ್ಲ ಡೌಟು ಯಾನ್ ಬರ್ಪೆ ಅಂದ್ ಅಂಚ ಅರೆ ಎನ್ನ ಅಮ್ಮದೇ ಫೋನ್ ಮಲ್ಪು ಏನಂತ ಗಸೆ ನಮ್ಮ ಅಮ್ಮ ಲ್ಯಾಡಲ್ಲ ಕೊರಡು ಕುಲೋದೆ ಕಾಲ್ ಕೊಡುತ್ತದೆ ಓಕೆ ಅಂಚದಾದ ಪಂಡ ಹಿಂಗೆ ಆಕ್ಚುಲಿ ರಜತ ಅಂತ ಪ್ರಾಬ್ಲಮ್ ಇತ್ತಲ್ಲ ಪಂಡ ಆಯ್ತು ಏನೇ ಶುಕ್ರವಾರ ಪಿದ್ದರ್ ಶನಿವಾರ ಬತ್ತಂಡ ಶನಿವಾರ ರಜೆ ಪಾಡೋದ ಶನಿವಾರ ರಜೆ ಪಾಂಡ ಯಾನು ಕಂಬಲದ ಮನದಾನಿ ಎಪಿಸೋಡ್ ಹಾಕೊಂಡು ಅದಕ್ಕೋಸ್ಕರ ಯಾನು 2 ದಿನ ರಜೆ ದೆತ್ತ ನೋಡು ಬಂದು ಯಾನು ಇನಿ ಬೈಯಾಡ್ ಆಕ್ಚುಲಿ ಯಾನು ಪಿದಾಡ್ನಿ ಬೆಂಗಳೂರು 7 ಗಂಟೆದ ಫ್ಲೈಟ್ ಇತ್ತೀನಿ ಇಂಕ್ ಯಾರು ಬೇರೆಲ್ಲ ಬಂದಿತ್ತು ಏರೆಗ್ಲಜ್ಜಿ ಸುವೀಕ್ಷಾ ಗೊತ್ತಿಗೆ ಬಂತೆ ಆಕ್ಚುಲಿ ಮೂಲ ಮಾತಾಡ್ಲೇರು ನಂಜಿ ಮನೆ ನಾನು ಅಗ್ರಿಮೆಂಟ್ ಸೈನ್ ಬರ್ದೆ ಅಲ್ಲೊಟ್ಟು ಪಾರ್ಟ್ನರ್ಶಿಪ್ ಮನ್ಪೇದ ಅಂಚ ಅದು ಪನ್ನೋಡ ಹಾಕೊಂಡು ಹೋವೆಲ್ಲ ಅಂಚ ಪಂತೆ ಆಂಡ ಒಂಜಿದಾದ ಪಂಡ ಯಾನಂಜಿ ಅಂಡದಲ್ಲ ಪಂಡ ಆಲಯಕ್ಕೆ ತಕ್ಕ ಒಂದು ಕೊರ್ಪೋಲ್ ಪಂಡ ಸಾತ್ ಕೊರ್ಪೋಲ್ ಮುಲ್ತ ಸಿಚುವೇಶನ್ ಕೆಲವರೇ ಅನುಮಾನಾಸ್ಪದವಾದ ಮೂಡುಂಡ ಐಕ ಅಲ್ಲಿ ಆ ಅನುಮಾನನು ಹೋಗಲಾಡಿಸ್ಲೆ ಐಕ ಓಡಿತಿನ ಸಪೋರ್ಟಿಂಗ್ ಡೈಲಾಗ್ಸ್ ಮತ್ತೆ ಡೆಲಿವರಿ ಮಲ್ಪೋಲ ಅಲ್ಲ ಆ್ಯಕ್ಚುಲಿ ಅಂಚದು ಓಕೆ ಅವು ಪಾಸ್ ಆಂಡ್ ಅಂಚದಾದ ಪಂಡ ಯಾನ 7 ಗಂಟೆದ ಫ್ಲೈಟ್ ಒಂಚೂರು ಡಿಲೇ ಆಂಡ್ ಅಂಚ ಅವ್ರ ಪಕ್ಕ ಕೂಡ ಬ್ಯಾಗೇಜ್ದ ಬೆಲ್ಟ್ ಒಂಚೂರು ಸಮಯ ಜಾಡ್ ಬಂದೆ ಅನ್ನೋ ಲಗೇಜ್ ಬೇರೆ ಲೇಟ್ ಆಡ್ ಕೂಡ ರಿಕ್ಷಾ ಮತ್ತೆ ಅದು ಒಟ್ಟು 1.5 ಗಂಟೆ ಮತ್ತೆ ಬಂದಾಗ ಪೂರ ರೆಗ್ಯುಲರ್ ಫುಲ್ ಶಾಕ್ ಸೊ ಎನ್ನ ಮಿಷನ್ ಏನಕ್ಕೆ ಸಕ್ಸಸ್ ಆಂಡ್ ಆ್ಯಕ್ಚುಲಿ ನಾನು ಯಾಕಡೆ ಅವ್ರು ಪಿದರ್ನಾಗ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ಬಿಡೋದು ಏನದಿತ್ತೆ ಬಟ್ ಮತ್ತೆ ಗಜ್ಬಿಜಿ ಆಯ್ತು ಸ್ಟಾರ್ಟ್ ಮಾಡ್ತಾರೆ ಸೊ ನಾನು ನಿಮಗೆ ಕಂಟಿನ್ಯೂಸ್ ಆದ ನಮ್ಮ ಮುಂದೆ ಸೀಮೆ ಆರ್ಸ ಕಂಬಳದ ಬ್ಲಾಗ್ ಕಂಟಿನ್ಯೂ ಹಾಕೊಂಡು ಸೊ ಇನ್ನು ನಮ್ಮ ಪನಿಗುಲ್ಲರೆ ನನ್ನ ಸಂತದಂಚಿ ಪೋಯ್ನಮ್ಮ ಸುವಿಶಾ ಎಂಚ ಈ ಮಿಸ್ ಮಂತೊಂದಿತ್ತ ನಿಕ್ಕ ಆಕ್ಚುಲಿ ಗೊತ್ತಿತ್ತು ಗೊತ್ತಿತ್ತು ಬಟ್ ಡೈಲಾಗ್ಸ್ ಬಂದೊಂದಿತ್ತೆ ಡೈಲಾಗ್ ಡೆಲಿವರಿ ಕೊರ ಇತ್ತದು ಗೈಸ್ ಮುಲ್ಪ ಹೊರ್ತು ಕೆಲವರು ಉಳ್ಳಿರ ಕುಲ್ಲೋದು ಆದ್ರೆ ಗೊತ್ತಿಜ್ಜಿ ಅದಾಗ ಇಂಚ ಕಣ್ಣು ಮಾರ್ತೊಂದು ಉಪ್ಪಿರಿ ಏನು ವಿಷಯ ಹೆಂಗೆ ಸತ್ಯ ಅರ್ಥ ಒಂದಿಜ್ಜಿ Dada. Ay. Thank you. Dada. How? Arielle. Satte. Icha bhai. Ijji. Guys here. Yes, I am here. Plan successful. ಪ್ರಾಮಿಸ್ ಇಜ್ಜಿ ನಿನಾಗಂತಂದೆ ಇಜ್ಜಿ ಎಂಕ್ಲೆ ಬೋಲ್ ಸಂತೆ ಪೋರಿತ್ತು ರಶ್ಮಿ ಇಜ್ಜಾಲು ಶೋರ್ ಇಜ್ಜಿ ಗೈಸ್ ಏತ್ ಮಾತ ಪಂಡೇರ್ ಮಾತೆರ್ಲ ರಶ್ಮಿ ಇಜ್ಜಂದ ಬೋರ್ ಎಂಕ್ ತಿಳಿಜನೆ ಫುಲ್ ಅವದಾರು ಇಜ್ಜಿ ಪ್ರಾಮಿಸ್ ಬೈ ಇಜ್ಜಿ ಉಲ್ತಲಿ ಇಜ್ಜಿ ಇಜ್ಜಿ ಯಾರು ಎಲ್ಲ ಬರ್ರೆ ಇಜ್ಜಿ ಅನು ಓ ಪನ್ನೆ ಒಂದು ದಾದದೆ ರೈಲ್ ಗೇಟ್ ಫುಲ್ ಓಪನ್ ಆಯ್ತು ಅಲ್ಲದೆ ರಶ್ಮಿ ನಿನ್ನ ನಿಮಗೆ ರಶ್ಮಿ ಅಂತ ಕೊಂಚ ಕೇಂದ್ರಿತ್ತು ಇನ್ನಿತ ಪೂಜೆದ ಒಂದು ಅರ್ಧ ಖರ್ಚು ಚಿಂತು ಬಕ್ಕ ಸಂಧ್ಯಕ್ಕ ಸಾರ್ವಿಯ ಅಕ್ಕಳು ಮಾತ್ರ VIP ಸೀಟ್ ಹಿಡ್ಕೊಂಡಿದ್ದೇನೆ ಆಯ್ತು ದಾಲ ಇಜ್ಜಿ ಕೊನೆ ಇಜ್ಜಿ ಚಾರು ಅದ್ಯಾನು ಎನ್ನನು ನಿಕುಲ
ಪನಿಗುಲ್ಲ ನಾನು ಏರ್ಪೋರ್ಟ್ ಫೈನಲಿ ಐ ಆಮ್ ಹಿಯರ್ ಮಂಜು ವೈದ್ಯರ್ ಪ್ರಾಮಿಸ್ ಇಜ್ಜು ಆರು ಎಲ್ಲೇ ಬರ್ಪೇರು ಎಲ್ಲೇ ಯಾರು ವಿಮಾನ ಬರ್ತೀನಿ ಅಂದ್ಯ ಪ್ರಾಮಿಸ್ ಶಮ್ಮಿ ನಾನು ಬಂದೆ ಯಾರ ಬ್ಯಾಗ್ ಯವ್ವಾ ಹೆಂಗೆಂಚು ಐ ಆಮ್ ಫೀಲಿಂಗ್ ಸೋ ಹ್ಯಾಪಿ ಯು ನೋ ಸುವೀಕ್ಷಾ ಮಾತ್ರ ಸುವೀಕ್ಷಾ ಗೊತ್ತಿಗೆ ಈ ಸಲ ಗೊತ್ತಿದ್ದೀನಿ ಇಜ್ಜಿ ಏನು ಇಜ್ಜಿ ಅಲ್ಲ ಎಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಬನ್ನಿ ದಾದೆ ಮಾರದೆ ಓಕೆ ಇತ್ತೆ ಇರಗಿತ್ತೆ ಯಾರು ಬರ್ತೀನೋ ಬೇಜಾರಂಡಿ ಮಕ್ಕಳು ತಿಂದಿ ಎತ್ತ ದಿನ ಅಂತೂಲೆ ಸ್ವೀಟ್ ಮಾತ ತೂ ಅಂದೆ ಪಾಪ ಮಸ್ತ್ ಟೈಮ್ ಅಂಚೆ ನಾನು ಬ್ಯಾಂಗ್ಳೂರ್ದು ಕನಪಿನ ಕೇಕ್ಗೆ ಕಾಸು ಕುಲ್ತಿದ್ದೇರು ಏದಿನ ಅಂಡಮ್ಮ ತಿಂದು ಏರೇ ಮತ್ತೆ ಗಿಫ್ಟ್ ಬೋರ್ಡ್ ಬಲೆ ಏರೇ ಮತ್ತೆ ಗಿಫ್ಟ್ ಬೋರ್ಡ್ ಬಲೆ ಥ್ಯಾಂಕ್ ಯು ಅಕ್ಕ ಹೆಂಗ್ ಸತ್ಯ ರಶ್ಮಿ ಇದು ಬೇಡ್ದು ಗೊತ್ತಿಲ್ಲ ವಾವ್ ಅವೇನೇ ಪಾಠ ಒಂದು ಸಾರಿ ఏ అక్క స్లైడ్ నేనే ముండా కొర్ చక్లీ కొర్ పర్చి ఎంగ్ పర్చి గోకునే అత్తే అక్క స్లైమ్ ద స్టోరీ నేనే ముండా ಗೈಸ್ ನಾನೊಂಜಿ ಬ್ಯಾಗ್ ಉಂಟು ಗೈಸ್ ಬೆಂಗಳೂರು ಬಂದಾಗ ಜಾಕೆಟ್ ಚಲಿಕು ಇಷ್ಟು ಚೇಂಜ್ ಆಗುತ್ತೆ ಫಾರಿನ್ ಹೋಗಿ ಚಾವಿಯೇ
ಅಡ್ಡು ಸತ್ತಿ ಅಕ್ಕ ಸೆಕೆಂಡ್ ಟೈಮ್ ಏ ಅಂದಿ ಅಕ್ಕ ಯಾನು ए फोल्ड मन पोली आता फोल्ड मन पोली आते ಈ ಪಡೆ ಯಾನ್ ಬರ್ಪುಜಿ ಬಂದಲ್ಲ ಈ ಮಿಸ್ ಮಂತೊಂದಿತ್ತಾನ ಅಂಚದಲ್ಲಿ ಇತ್ತನ ಏನ ಈ ಫ್ರೇಮ್ ಬಲೆ ಕತ್ತಲೆ मस्त मिस मंतोंदित्ता मस्त ಗೈಸ್ ಸತ್ಯ ಬರ್ಪೆ ಪೂರ ಪೊಕ್ಕಡೆ ಪ್ರಾಮಿಸ್ ಐ ಸ್ವೇರ್ ಯಾ ಮಸ್ತ್ ಅಲ್ಲ ಅಂಚದಲ್ಲಿ ಇತ್ತು ಜೊ ದಾದ ಪಂಡೈತೆ ಬರ್ಪುಜಿ ಮನಿ ಬಕ್ಕ ಎಂಕದಲ್ಲ ಫೋನ್ ಮಲ್ದಲ್ಲ ಕೇನು ನಾ ಅವರ್ದ ಆಲೆತ್ತಿಜಿ ಯಾಕಡೆ ಬಕ್ಕ ಎಡ್ಮರೆಕೆ ಎಂಕ ವಿಡಿಯೋ ಕಾಲ್ ಮಲ್ತದ ದಾಯಗ್ ಕರ್ಮೋಗ ಯಾನ್ ಓಪರ್ ಅಟ್ ಲೀಸ್ಟ್ ಈರ್ ಮಿಸ್ ಮಂತೋಲರನ್ ಯಾನ್ ಇರೆಗು ಓಪರ್ ಬುಲ್ಪುಂದೈತೆ ಇದು ಬುಲ್ಪುಂದ ನಿಜತೈತೆ ಗೈಸ್ ಅದೊಂಚೂರು ಇಮೋಷನಲ್ ಆಯ್ರು ಅಂಚ ಅದು ಓಕೆ ಗೈಸ್ ಅನ್ಎಕ್ಸ್ಪೆಕ್ಟೆಡ್ ಎಕ್ಸ್ಪೆಕ್ಟೇ ಮಂತಿತ್ತು ಅಂಚ ಸುಶಾನ್ ಏನಕ್ಕೆ ಚಾವಂತ ನಾ ಬೈ ಯಾನ್ ಇಜ್ಜಿ ಬಂದೆ ಈ ಮಿಸ್ ಮಂತ ನಿಜವಾದ ಮಸ್ತ್ ಬೋರ್ ಆಯ್ತು ವೆರಿ ಮಚ್ ಮಾತೆ ಟ್ರೂ ಅಕು ಮಾತನಾಡ ಒಂಜಿ ಮಾತರ ಲೈನ್ ಬರ್ತಾರೆ ರಶ್ಮಿ ದಟ್ ಇಸ್ ಬೈ ಡಿಫಾಲ್ಟ್ ಈ ರಿಜ್ಜರಡ ಆಪುಜಿ ಎಂಕ್ಲೆಗ ಆಪುಜಿ ಪಣ ನೆತ್ತರ್ಥ ಯಾನ್ ಜೋಕರ್ ಯಾನ್ ಮಂಗಿದಿ ಎಸ್ಗೆ ಗೈಸ್ ಪಪ್ಪ ಈ ನಮ್ಮನೆ ನೆರನ ಜನ ಬರ್ಕೊಂಡ ಗೈಸ್ ಕಮೆಂಟ್ ಟಿಕೆಟ್ ಬಂದ್ರು ಬೈ ಬೈ ಬಾಯ್ ಬಾಯ್ ಗೆದುಲೆ ಗೈಸ್ ಈತೆ ಜೀವನ ಈತೆ ಓಕೆ ಗೈಸ್ ನಮ್ಮ ಕಂಬಳದ ಕಟ್ಟಗೂ ಫಾರ್ ಮೋರ್ ಲೈಫ್ ಲೆಸನ್ಸ್ ಪ್ಲೀಸ್ ಫಾಲೋ ಸ್ಟೇ ಟ್ಯೂನ್ ಫಾರ್ ಫ್ಯಾಮಿಲಿ ವ್ಲಾಗ್ಸ್ ಗೈಸ್ ಇಪ್ಪುಡು ಎಂಕಲ ಮರ್ಲದ ಏನ ಎಂಕ ಮಾಡ್ಲಿಜ್ಜಿ ಗೈಸ್ ಎಂಕ ಮಾಡ್ಲಿಜ್ಜಿ ಅಲೆ ಮಾತ್ರ ಅಂಕಲ್ ಎಂಕಲ್ ಸಂತೆ ತಿರ್ಗರೆ ಬೋಪ ಬಲೆ ನಿಕೋಲೆ ನಿಕಲ ಬರ್ಪ ವಿಡಿಯೋ ಇತ ಸಂತೆ ಇಜ್ಜಿ ಆಕ್ಚುಲಿ ಇನಿ ಸಂತೆದಾರ ಅವು ಅರ್ಧಂಬರ್ಧ ಪಾಡು ಅವು ನಮ್ಮ ತೂವರ ರೆಡಿ ಆತಂಡ ಇಜ್ಜ ನಮ್ಮ ದೇವಸ್ಥಾನ ಅಂತ 50 ರೂಪಾಯಿ ಜಿತ್ತು ನೀನು ಹೇಗೆ ತೋನು ದಾಪಡೆಲ್ಲ ಜನ ಮಸ್ತ್ ಉಪ್ಪುಣದ ಅಂಚ ಚಲೋ ಲೆಟ್ಸ್ ಗೋ ಯಾನ ಗೈಸ್ ಆಕ್ಚುಲಿ ಯಾನ್ ದಾದ ಪಂಡ ಒಂದು ನ್ಯೂ ಹೇರ್ ಕಟ್ ಯಾರ್ನ ಇಂಚ ಮಲ್ದೆ ಮರ್ಲೋಡು ಜೀವಕ್ಕೆ ಉಪ್ಪಡು ತಾನು ಶೋಕಸ್ ಬೋಡುದು ಚೋಕ್ತೋಜು ಹೋಗ್ತದೆ ಓಕೆ ಥ್ಯಾಂಕ್ ಯು ಅಂಚ ದಾದ ಪಂಡ ಒಂದು ಎರಡು ಒನಸುಂಡ್ರತ್ತನ ಒನಸುಂಡ ಮತ್ತೆ ಗಜಿಬಿಜಿ ಹಾಪುಡು ಶೇಡ್ ಒಂದು ರಬ್ಬರ್ ಬ್ಯಾಂಡ್ ಕೇಂದ್ರ ಅಂಚ ರಬ್ಬರ್ ಬ್ಯಾಂಡ್ಗೆ ದಾದ ಪಂಡಲು ರಬ್ಬರ್ ಬ್ಯಾಂಡ್ ಮತ್ತೆ ಲೂಸ್ ಉಂಡು ಕ್ಯಾಮರಾ ಫುಲ್ ಬಂದ ರಬ್ಬರ್ ಬ್ಯಾಂಡ್ ಮತ್ತೆ ಲೂಸ್ ಉಂಡು ಆವೆ ಕೇಂದ್ರ ಅಂಚೆ ನಾನು ಓಕೆ ಮಲ್ಲೆ ಜೀವ ಒಂಚೂರು ಎಕ್ಸ್ಟ್ರಾ ಪಾಡ್ಬೇಕು ಅಂತ ಕೇಂಡೆ ಬಕ್ಕದ ಬರ್ಕೊಂಡು ರಬ್ಬರ್ ಬರೇನ ಒಂದು ನಾಲಿಗೆ ಬಾರು ಇಂಚ ನಾಲಿ ಬಾರು ದಮ್ ಕಟ್ತಾ ಇದ್ದಲಿ ಎನ್ನ ಇಷ್ಟು ನಾಲ್ಕು ಜನ ನಾಟಕ ಒಂದಿಲ್ಲ ದಿಕ್ಕು ಅಂತ ಮತ್ತೆ ವಿಷಯ ಗೈಸು ಇರ್ಬೋದು ಅಂತ ಮಸ್ತ್ ಒಂದೇನು 1947 ಫಾರಿನ್ ಇರ್ತಕ್ಕಂಥ ರಬ್ಬರ್ ಬ್ಯಾಂಡ್ ಶ್ರೇಯನ ಎನ್ನ ಪಪ್ಪನ ಪಪ್ಪ ಯೂಸ್ ಮಾಡ್ತೋಲು ಎನ್ನ ಪಪ್ಪನ ರಬ್ಬರ್ ಬ್ಯಾಂಡ್ ಯೂಸ್ ಮಾಡ್ತೇವೆ ಪಪ್ಪನ ಅಮ್ಮ ಯೂಸ್ ಮಾಡ್ತಿರ್ತಾರೆ ಪಂಡ ಅಂದ್ರೆ ಒಂದಿಲ್ಲ ಪಪ್ಪ ಯೂಸ್ ಮಾಡ್ತಿರ್ತಾರೆ ಯಾರು ನಿನಗೆ ಯೂಸ್ ಮಾಡ್ತಾ ಇರ್ತಾರೆ ಮತ್ತೆ ಗೊತ್ತಾಗುತ್ತೆ ಓ ಸ್ಪೋಂದುಲ್ಲ ಹೆಂಗುಲಿದ್ದೆ ಗಂಟೆ 10 ಗಂಟೆಗೆ ನಮ್ಮ ಕಂಬಳದ ಕಂಡೋಗು ಪೋಂದುಲ್ಲ ಓಕೆ ಅಂತ ನಿಗಲಿ ಕೆಲವು ಕ್ವಶನ್ ಕೇಳುವೆ ನಿಕುಲ್ ಗೈಸ್ ಇಂಚು ಬಲಿ ಮೈ ಡಿಯರ್ ಬಾಯ್ಸ್ ಅಂಡ್ ಗರ್ಲ್ಸ್ ಬಲಿ ಗೈಸ್ ಅಂತ ಬೆಳಕಿನ ವ್ಯವಸ್ಥೆ ಕಮ್ಮಿ ಅವು ಅಡ್ಜಸ್ಟ್ ಮಾಡ್ತಂದ್ರೆ
ಇತ್ತ ದಾದ ಪಂಡ ನಮ್ಮ ಇನಿ ಕಂಬಲದ ದುಮ್ನಾನಿ ನಮ್ಮ ನೆಕ್ಕ ಇನಿ ಇತ್ತ ದಿನಕ್ಕೂ ದಾದ ಪಂಡ್ಪೇರು ಹೂ ಬಂದ್ಬೇರ ಪನಿಗುಲ್ಲು ಅಂತ ಓಕೆ ಪನಿಗುಲ್ಲು ಒಂದು ಕರೆಕ್ಟ್ ಆನ್ಸರ್ ಸುವೀಕ್ಷಾ ಗೊಂಜಿ ಪಾಯಿಂಟ್ ಗಾಡಿ ಓಕೆ ಫಸ್ಟ್ ಕ್ವಶನ್ ಸುವೀಕ್ಷಾ ಕರೆಕ್ಟ್ ಆನ್ಸರ್ ಮಾಡಲು ಓಕೆ ನೆಕ್ಸ್ಟ್ ಕ್ವಶನ್ ಇಸ್ वो इस बेंगलुरु का है यस ಗೈಸ್ ಮೊಕ್ಕಲೊಂಜಿ ಕನ್ನಡಕ್ಕೆ ಎಂಡೆ ಇಂಕ ಸತ್ಯ ಪನ್ಪೆ ರಡ್ಡಿ ಕೆಬಿ ಆವುಜಿ ಮಗಲ ಕನ್ನಡಕ್ಕೆ ಎಂಡ್ರೆ ಆರಂಜಿ ಪಾಪ ಬೆಂಗಳೂರದ ಆರಂಜಿ ಇನಿ ಕಂಬಲ ಎಂದು ದಿನ ಬೈತೀರ ಕಂಬಲಾಗ ಕೂಳೂರಲ್ಲಿದೆ NH66 ಅಲ್ಲಿ ಇವಾಗ ನೀವು ಇಲ್ಲಿಂದ ಸ್ಟೇಟ್ ಹೋದ್ರೆ ಹಾ ಓಕೆ ನೆಕ್ಸ್ಟ್ ಕ್ವಶನ್ ಈಸ್ ನಾಗನಂಟಿ ಆನ್ಸರ್ ಪಂಡ್ರಜ್ಜಿ ಇದೆ ಇನಿ ಪನಿಗುಲ್ಲುನು ಒಂದುಂಡತಾ ನಿಕು ಪನಿಗುಲ್ಲುನು ಪಂಡಾರ್ ದುಮ್ನಾನಿ ಅವ ಆಕ್ಚುಲಿ ದಾದಾ ಪನಿಗುಲ್ಲುನು ಪಂಡ ದಾದಾ ಜಾಯ ಪನ್ಪಿ ನಾವು ಹಾ ಹೆಚ್ಚಿನ ಫಾಗ್ ಬಂದಾಗ ಗೈಸ್ ಫಾಗ್ ಬಂದಾಗ ನೀರುಂತುನು ಐಕಿನಿ ಪನಿಗುಲ್ಲುನು ಅವು ಇನಿ ಅವಡ ಕೋಡಲ ಆಪುನ್ಗೆ ಎಂಚಿನ ಪಾತಿರುವೇನ ಗೊತ್ತುಜ್ಜಿನ ಕೇನತ ನಮ್ಮ ಎಂಕಲ ಗೊತ್ತುಜ್ಜಿ ನಾಗರಂಟಿ ಬರ್ತೀರ ನಾಗರಂಟಿನ ಬಗ್ಗೆ ಸಪ್ರೇಟ್ ಆದ ಇಂಟರ್ವ್ಯೂ ಮಂತದ ನೆತ್ತ ಬಗ್ಗೆ ಡೀಟೇಲ್ ಆದ ಇನ್ಫಾರ್ಮೇಶನ್ ಯಾನಿಗಳಿಗೆ ತೆರಿಪಾವೆ ಪನಿಕುಲ್ಲುನ್ ಪಂಡ ದಾದ ಆಯ್ತಾ ರಿಚುವಲ್ಸ್ ದಾದ ಉಂಡು ಏನ ಬಂದು ತುಂಬದ ಕಾಲೋಡು ಬ್ಯಾನರ್ ಮತ್ತೆ ಬೂರ್ದುಂಡು ಯಾವ ನಿಕಲ್ಲ ಏಸ ಮತ್ತೆ ಯಾವ ಗೈಸ್ ಯಾನ್ ಬೈದು ಎಂಕ್ ಬಂತು ಜೇರು ಅಂಚ ಆಯ್ತು ಆಯ್ ಒಂದು ಫಾರಿನ್ ಲ್ಯಾಗ್ ಬನ್ಪಿನ್ ಇರ್ ಬೈದೋಡು ಈ ರೀತಿದೋಡು ಇರ್ ಮಿಸ್ ಮಾಡ್ತಾರೆ ನಾದ ಮತ್ತ ಏ ನಡೆ ತೃಪ್ತಿ ನಿಕಲ್ಲ ನಟನ ಒಂದು ಅವು ಸರ್ಗದ ಅತಿ ಬರ್ಪಂಜಿ ತಗೊಂಡು ನಿಕಲ್ಲ ಲೈಟ್ ಮಾಡಿ ಎಂಕಲ್ನೇ ಒಂಜಿ ಫ್ಯಾಮಿಲಿ ತಕೊಲ್ ಪರಾಕೆಟ್ ಗೊತ್ತಿ ನಕೊಲ್ ಪತ್ತೆ ಮುಕ್ಕಾಲೆಕ್ಕ ಕಂಬಲ್ದ ಕಂಡು ನಾ ಅಲಜ್ಜಿ ಸಂತೆ ಮದ್ದ ಅಲಜ್ಜಿ ಗೈಸ್ ಈ ಸಲ ಕಂಬುಲವಂತೆ ಬೋರ್ ಎಲ್ಲ ಕಾವೊಂದುಂಡೆ ಇಂಕ ದಾಯಪಂಡ ಸಂತೆಲ್ಲ ಮತ್ತೆ ಜಾಸ್ತಿ ಬೈಜ್ಜಿ ಬಿಕಾಸ್ ಇನಿ 27th ಇನಿ ನಮ್ಮ ಕುಡ್ಲದ ಕಂಬುಲ ಅವೊಂಚೂರು ಡೇಟ್ ಅಂತ ಕ್ಲಾಶ್ ಆಯ್ನೆಟ್ ಹತ್ರ ಕೋಡೆ ಸಾರಿ ಇನಿ ಶನಿವಾರದ ಇನಿ ಅಂತ ಕುಳೂರ್ದ ಕಂಬಳ ಎಲ್ಲೇ ಕಾಂಡೆ ನಮ್ಮ ಮುಲ್ಕಿದ ಕಂಬಳ ಅಂಚದು ಸಂತೆ ಮತ್ತೆ ಹೆಚ್ಚ ಒಂದಕ್ಕೆ ಅವ್ಳು ಕೂಲೂರು ಕಂಬಳದ ಅವ್ಳು ಉಂಡು ತೋಜನ ಅಂಚ ಕಂಡ ಫುಲ್ ಖಾಲಿ ಉಂಡು ಎಂಕೆಲ್ಲೇ ನಮ್ಮ ಕುಡ್ಲ ಗಾಡಿ ಉಂಡ ಅಂಚೆ ಎಂಕ ದಾದ ಪಂಡ ಸಂತೆ ಮತ್ತೆ ಜಿನೆ ಎಂಕಲೆಗೆ ಅಪ್ಪಲ 10 ರೂಪಾಯಿ ದಾಯ ಬರ್ಪಿ ಆಯ್ ಬರ್ತದೆ ಆನ ಸಾಧಾರಣ ಬೇರೆ ಆಪುಡಿ ನೀ ಆಡ ಇಜ್ಜೆ ಹಾಯ್ ಕುಡ್ಲ ಬೋದೆ ಅಂದು ನಾಗನಂಟಿನ ಫೇವ್ರೇಟ್ ಆಯ್ ಆಕ್ಚುಲಿ ಕೇಸರಂಟಿನ ನಾಗನಂಟಿನ 10 ರೂಪಾಯಿ ಕೇಸರಂಟಿ 10 ರೂಪಾಯಿ ದಾಯ ಇಜ್ಜೆ 5 ರೂಪಾಯಿ ದಾಯ ಉಲ್ಲೇನ ನಾಗನಂಟಿ ರಂಜಿನ ಪಂಚಿಂಗ್ ಡೈಲಾಗ್ ಮಾರೆ ಆಕ್ಚುಲಿ ಇದು ಪಂಚಿಂಗ್ ಡೈಲಾಗ್ ಏನ್ ಐತಿ ನಿತ್ಯ ಮಮ್ಮ ತೊಕ್ಕ ನಾಗೇನಂಟಿ ಪೂರ ಒಂಜರ್ದ ಕಾಂಪಿಟೇಷನ್ ಉಳ್ಳೆ ರಿಂಕ್ ಓಕೆ ತೂಕ ಎಂಕಲೆ ಕಂಬುಲ ಬರ್ಪಿನ ಎಕ್ಸೈಟ್ಮೆಂಟ್ ಕೋಡೆನೆ ನಿದ್ರೆ ವೆಜ್ಜಿ ಎಂಕ್ ನಾನು ತಿನ್ನಿ ಚಾ ಬರ್ನೈತೆ ನಿದ್ರೆನೆ ಬರೋದು ಗೈಸ್ ಅಲ್ಲಿ ಅರಮನೆ ತೋಜುತ್ತಲೆ ಇದು ಮುಲ್ಕಿ ಸೀಮೆ ಅರಮನೆ ಝೂಮ್ ಅನ್ ಬರ ಒಂದಿಜ್ಜಿ ಎಲ್ಲ ತೋಚ್ಪಾವೆ ಪಿಂಕಿ ವೆಟ್ಸ್ ಪೋಂಕಿಯಾ ಪಿಂಕಿ ವೆಟ್ಸ್ ಪೋಂಕ್ರ ಪಿಂಕಿ ವೆಟ್ಸ್ ಪೋಂಕ್ರ ಪಿಂಕಿ ಅಲೆ ಪಿಂಕಿ ಗೈಸ್ ಫುಲ್ ಕಾಲಿಂಡು ನಮ್ಮ ಎಲ್ಲ ನೆತ್ತ ಮಿತ್ತರು ಕುಲ್ದು ಫೈನಲ್ ತೋರ್ದಿ ಕೊಡು ತೃಪ್ತಿ ಊಲ 100 ಎದು ಹುಡುಗಲು ತೃಪ್ತಿಲ ಸುವೀಕ್ಷಲ ವರ್ಷಲ ಫೈನಲ್ ಆನ ಅಂಚನೆ ಹೋಗುಲ್ ಏ ಇಜ್ಜಿ ಈ ಸಲ ನಮ್ಮ ದೀಮ ಬಂದು ಐಟ್ಗುಲ್ಲು ನೆಟ್ ಅವು ಆಕ್ಚುಲಿ ಪರ್ಫೆಕ್ಟ್ ಯಾನುಲ್ಲೆ ನಾನು ಈ ಸಲ ಫೈನಲ್ ಗುಲ್ಲೆ ಏನು ಚೊಪ್ಪಡ ಒಂದಿಲ್ಲ ಈ ಸಲ ತಕ್ಕ ಪಟ್ರಿದಾರು ಅಲ್ಲಿ ಹೆಚ್ಚಿನ ಅಂತೀರಿ ಗೆದ್ದವರಿಗೆ ಅವಮಾನ ಸೋತವರಿಗೆ ಬಹುಮಾನ ಪುಟ್ಟನಕಲು ಕೂಳೂರು ಕಂಬಳ ಪೋಯತಾ ಬಲ ಗೈಸ್ ಪೋಯಿನ ವರ್ಷ ಮೋಲು ಮದಿಮೆ ಬಂದಿರೋ ಒಂಜಿ ಕನ್ಯೆ ಆದಿತ್ತಲು
ಈ ಸಲ ಮದಿಮೆ ಅದು ಒಂಜಿ ಉದ್ದ ಕರಿಮಣಿ ಪಾಡೊಂದು ಒಂಜಿ ಶ್ರೀಮತಿ ಅದು ಮತ್ತು ಉಲ್ಲೋಲು ಆಂಡ ಬೇಜಾರ್ದ ಸಂಗತಿ ಅದು ಪಂಡ ಕಂಬಳದ ಕಂಡ ಕೈ ಬತ್ತ ಸುತ್ತಾರೆ ಕಡನೆ ದೂರ ದೂರಡುಲ್ಲೇರು ಅಂಚಾದ ಅಲ್ಲಿ ಎಲ್ಲೆಲ್ಲ ಸುವೀಕ್ಷಣ ಕೈಯ ಪತ್ತೋಡು ಡಿಸೈಡ್ ಆತೋಳು ನಿಕಲ್ನ ಕೈ ಏಪಲ ಇಂಚನೆ ಕೈ ಆದುಪ್ಪಾಡು ಐಸ್ ಬಸ್ ತೆಲಿಕೇನೆ ದದ್ದಿ ಅಲ್ಲಿ ದದ್ದಿ ದಾಲ ಉಪದ್ರುಂಡ ಆಂಡ ತಾ ಲಾಸ್ಟ್ ಕೃಷ್ಣಿ ಮಲ್ಪನ ಮಲ್ಪನ ಬಕ ಲಾಸ್ಟ್ ಆಯನ ನಿಲ್ಲತ್ತಿದ್ದು ಕನ್ಕ್ಲೂಷನ್ ಕೊಡ್ದು ಬಿಡ್ತೀನಿ ಹೆಂಗ ಸುಶಾನಿ ಏರ್ಲಕ್ಕನ ತೋಜುವೆ ಈ ಸರದ ಹೇರ್ ಸ್ಟೈಲ್ ಮತ್ತ ಜೈ ಮಹಾಕಾಲ ಮುಂಚೆನೆ ನಮ್ಮ ರಕ್ಷಿತಾಗ ಒಂಜಿ ಸಪೋರ್ಟ್ ಮಲ್ಪುಲೆ ನಮ್ಮ ರಕ್ಷಿತ ಗೆಂದಳು ನಮ್ಮ ಕುಡ್ಲದ ಒಂಜಿ ಪುಂಡು ಈ ಸಲ ಆಫ್ಟರ್ 10 years ಬಿಗ್ ಬಾಸ್ ಕಪ್ ಪತ್ತಲ ಕಾವಡು ಸೊ ಉಪ್ಪುನ ಸೊನ್ಪತ್ತೊರ್ಮ ಓಟುನ ಅಲೆಗೆ ಪಾಡ್ಲಿ ದ್ಯಾಮಲ್ತದು ರಿಕ್ವೆಸ್ಟ್ ಅಪೀಲ್ ಒಂದು ಮಕ್ಕ ಶೇಖರ್ ಬಾಜಿ ಉಡುಪಿಡುಲ್ಲೇರು ದಯಾನಂದ್ ಚಿಕ್ಕಪ್ಪ ಬೊಂಬಾಯಿಡುಲ್ಲೇರು ಅಂದ ಅಮಗದನ್ ವೆಜ್ಜರಾರಿ ಓ ಅಂಚ ಕೂಡ ತರಕಾರಿ ಆಪುಜ ಓಕೆ ಓಕೆ ಆವಪ್ಪ ಎಂಚ ಒಂದುಂಡು 2025ನೇ ಕಂಬಳ ಸುಮಾರು 400 ವರ್ಷಗಳ ಇತಿಹಾಸವನ್ನು ಹೊಂದಿರುವಂತಹ ಮುಲ್ಕಿ ಸೀಮೆ ಅರಸು ಕಂಬಳದ ಮುಂದಿನ ದಿನದ ಈ ಒಂದು ತಯಾರಿ ಹೇಗಾಗ್ತಾ ಇದೆ ಸುಶಾಂತ್ ಅವರೇ? ಪೋಸ್ಟ್ ಆನಾಗ ಕಂಬಳ ಮುಗಿದು ಕುಡಂಜಿ ಕಂಬಳ ಶುರುವಾರೆ ಆಪುಂಡು. ಓಕೆ ಸುಶಾಂತ್ ಅವರೇ, ನಿಮ್ಮ ಒಂದು ಬಿಗ್ ಬಾಸ್ ಬಗ್ಗೆ ನಿಮ್ಮ ಒಂದು 2 ಅಭಿಪ್ರಾಯ. ನಿಮ್ಗೆ ಯಾರು ಬಿಗ್ ಬಾಸ್ ಅಲ್ಲಿ ಅಂದ್ರೆ ಒಂದು ಟಾಪ್ 5 ಯಾರು ಇರ್ಬೋದು ಅಂತ ಅನ್ಸುತ್ತೆ? ರಕ್ಷಿತಾ, ಗಿಲ್ಲಿ, ರಘು, ಅಶ್ವಿನಿ, ಧನುಷ್, ಓಕೆ, ಕಾವ್ಯ ಅವರ ಬಗ್ಗೆ ನಿಮ್ಮ ಅಭಿಪ್ರಾಯ? ಕಾವ್ಯ ಇವಾಗ ನಮ್ಮ ಒಂದು ಸೋಷಿಯಲ್ ಮೀಡಿಯಾದಲ್ಲಿ ಆಗಿರ್ಬೋದು ಅಥವಾ ಬಿಗ್ ಬಾಸ್ ಮನೆಯಲ್ಲಿ ಆಗಿರ್ಬೋದು, ಗಿಲ್ಲಿಯಿಂದ ಕಾವ್ಯದಿಂದ ಗಿಲ್ಲಿ ಈ ಒಂದು ಸ್ಟೇಟ್ಮೆಂಟ್ ತುಂಬಾನೇ ಪಾಸ್ ಆಗ್ತಾ ಇದ್ರ ಬಗ್ಗೆ ನಿಮ್ಮ ಅಭಿಪ್ರಾಯ? ಅಂದ್ರೆ ನೀವು ಬಿಗ್ ಬಾಸ್ ಒಂದು ವೀಕ್ಷಕರಾಗಿರೋದ್ರಿಂದ ನಿಮ್ಮ ಅಭಿಪ್ರಾಯ? ಓಕೆ, ಕಾವ್ಯ ಅವರ ವಿಲನ್ ಅದಿಪ್ಪು ಹಿಂಗೆ ಗೊತ್ತು ಜೈಕೆ ಅಂತ ಸ್ಟೇಟ್ಮೆಂಟ್ ಪಾಸ್ ಮಾಡ್ಬೋದು. ಓಕೆ, ಬಿಗ್ ಬಾಸ್ ಇರಾಗ ನಿಮ್ಗೆ ನಾಗವೇಣಿ ನಿಮ್ಗೆ ಕಾವ್ಯನ ಬಗ್ಗೆ ಅಭಿಪ್ರಾಯ ಏನು? ಕಾವ್ಯ ಗಿಲ್ಲಿಯಿಂದ ಕಾವ್ಯನಿಂದ ಗಿಲ್ಲಿ ಅನ್ನೋ ಒಂದು ಸ್ಟೇಟ್ಮೆಂಟ್ ತುಂಬಾನೇ ಕೇಳಿ ಬರ್ತಾ ಇದೆ. ಹೇಳಿ ನಾಗವೇಣಿ ಅವರೇ, ಹೇಳಿ ನಿಮ್ಮ ಅಭಿಪ್ರಾಯ. ನಿಮ್ಮ ಮನಸ್ಸಿನಲ್ಲಿರೋ ಭಾವನೆಗಳನ್ನು ಹೇಳಿಕೊಳ್ಳಿ, ಇಲ್ಲಿ ಯಾರು ನಿಮ್ಮನ್ನ ಕೇಳಲ್ಲ. ಗಿಲ್ಲಿರ್ದು ಕಾವ್ಯ ಉಪ್ಪುನೇ ಗಿಲ್ಲಿರ್ದು. ಸೊ ಅಲ್ಲ ಕಾವ್ಯ ದಾದ ಬಂಡ ಅಲ್ಲ ಜೆನ್ಯೂನ್ ಅದ್ಕೊ ಬಂದಿಜ್ಜೋಲ್ಲ. ಆಕ್ಚುಲಿ ಅಲ್ಲ ಫ್ಯಾಮಿಲಿ ದಕ್ಕಲ್ಲ ಕೋಡೆ ಬತ್ತು ಪನ್ನಗಲಕುಲು ಅಂಚನೆ ಬಂತೀನಿ ಗಿಲ್ಲಿಗೆ ತೆತ್ತಿಗೊರು ಗಿಲ್ಲಿನ ಅಣ್ಣಂದು ಲೆಪ್ಪೊಚ್ಚಿ ಪಣಾಕುಲು ಇತ್ತಿನ ಪಿದ ಹಿಡ್ದು ಫುಲ್ಲು ಗೊತ್ತುಂಡು ಕಿ ಗಿಲ್ಲಿ ಸೋಷಿಯಲ್ ಮೀಡಿಯಾ ವಿಷಯ ಬಂದಿರ ಬಲ್ಲಿಗೆ. ಓಕೆ, ಅಂಚದಾದ ಪಂಡ ಎಂಕ ಟಾಪ್ 5 ಬೋರ್ಡ್ ನೆನೊಂದಿಜ್ಜಿ ಎನ್ನ ಟಾಪ್ 5 ಗಿಲ್ಲಿ, ರಕ್ಷಿತಾ, ರಘು ಮಕ್ಕಳು ಮೂಜಿ ಟಾಪ್ 3 ಉಪ್ಪೊಡೆ ಬಕ್ಕ ಅಶ್ವಿನಿ ಬಕ್ಕ ಮಾಳು. ಓಕೆ, ಟಾಪ್ 5 ಬರಲಿ. ಅಶ್ವಿನಿ ಓಕೆ ಎಡ್ಡಲ್ಲ ತೊಂದರೆ. ಆಕ್ಚುಲಿ ಪದ್ರಾಡನೆ ಅಂತ ಏನಾರು ಬಂಗಾರದ ಸ್ಕೀಮಾ ರಕ್ಷಿತ ವಿನ್ನ ಉಡಿಸಲ ರನ್ನರ್ ಅಪ್ ಗಿಲ್ಲಿ ಅವಳಿಗೆ ನಾಗರಾಂಟಿ ಬಂಡೇರು ನಾಗರಾಂಟಿ ಎಲ್ಲ ಬಚ್ಚಿರ ಅದು ಭವಿಷ್ಯ ತೂಪೇರು ಎಲ್ಲ ಕಾರುಡು ಫ್ರೈಡ್ ರೈಸ್ ಉಂಡು ಏರೆಲ್ಲ ಬೋಡ್ಡ ಪನ್ನಿ ನಿಕುಲಿ ತರಕಾರಿ ಒನ್ಸ್ ಬಂದಿನದು ಏರ್ ಬೋಡ್ಡ ಬನ್ನಿರಪ್ಪ ಮೊಲಿ ನರಕದಲ್ಲಿ ಬಹು ಮಾತಲ ಬೋಡಲಿ ಎಂಕಲ ಬಡ ಒಂದುಂಡು. ಫಸ್ಟ್ ಮದುವೆ ಆಯ್ತಿನಟ ತಲೆ ಮುಲ್ಕಿ ಸೀಮೆ ಅರಮನೆ ಬಿಲ್ಲ ಯಾ ನಿನ್ನ ಬಿಲ್ಲ ದಾದದ್ ನಿನ್ನ ಮಾರೆ ಒಂದೊಂಜಿ ಏನು ಅನ್ಪಿನಿ ಆ ಒಂಜಿ ಲೈಟಿಂಗ್ಸ್ ಇಫೆಕ್ಟ್ ಒಂಥರ ಸಖತ್ತು ತೋಜುನು. ಒಂದು ಆ್ಯಕ್ಚುಲಿ ಒಂದು ಪಿರವ್ರದ್ದು ಅವು ಅರಮನೆ ಪುನು ಇಲ್ಲ, ಒಂದು ನಮ್ಮ ಧರ್ಮಚಾವಡಿ ಮುಲ್ಕಿ ಸೀಮೆ ಅರಮನೆ ಅಥವಾ ಧರ್ಮಚಾವಡಿ.
ನೆಟ್ ನಮಕ್ ಇವಂಜಿ ನಮ್ಮ ಅರಮನೆಗೆ 400 ವರ್ಷದ 400 ಜಾಸ್ತಿ 400 ಮಿತ್ತು ವರ್ಷದ ಇತಿಹಾಸ ಉಂಡು ನಮ್ಮ ಇವಂಜಿ ಕಂಬುಲಗು. ಒಂದು ಅರಸುಲ್ನ ಪೀಠ ಮೂಲೆ ಎಲ್ಲ ಅರಸುಲು ಕೊಲ್ಲುವೇರು ಕಂಬುಲಗು. ಇಂಚುಂಡು ಗೈಸ್ ಒಂದು ಕಲ್ಲುಟ್ಟಿ ದೇವಸ್ಥಾನ. ರಾಧಾಕೃಷ್ಣ ಮೂಲ ರಾಧಾಕೃಷ್ಣ ಇದು ಲೈಟ್ ಕೊಂಚ ಕ್ಲಿಯರ್ ಬರೋಂದಿಜ್ಜಿ ಚಲೋ ಓಕೆ ಮಲ್ಲೆಜ್ಜಿ ಎನಿಕಲೆಗಿತ್ತೆ ಮುಲ್ಕಿ ಸೀಮೆದ ಅರಮನೆ ಅಂತ ಜಪಾವೆ ಇದೇ ಒಂದೇ ನಮ್ಮ ಅರಮನೆ ದಾದಾ. ಹಾಂ 50 ಹತ್ತೊಂದು ಕಾರ್ ಗೈಸ್ತೂಲೆ ಒಂದೇ ಅರಮನೆ. ಬ್ಯೂಟಿಫುಲ್ ಪ್ಯಾಲೇಸ್ ಮುಲ್ಕಿ ಅರಮನೆ. ಇದು ನಮ್ಮ ಅರಮನೆ ಆಯ್ತಾ ಬಸದಿ. ನೆಟ್ ನೆಟ್ ಚಂದ್ರನಾಥ ಸ್ವಾಮಿ ಪಕ್ಕ ಪದ್ಮಾವತಿ ಅಮ್ಮ ದೇವರಪ್ಪು ನೆಟ್ ಮಕ್ಕಳು ಮಾತ್ರ ಗಿಲಿ ಗಿಲಿ ಪಾತಿರ್ನಗೇನೆ ಎಲ್ಲ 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 ಏತು ಎಲ್ಲ ಹಲೋ ಹೆಂಗೆ ಅವ ಮತ್ತೆ ಬಿಡ್ಸಿ ಎಲ್ಲ ಏತು ಏರು ಬರ್ಪು ಏತ್ ಜೊತೆ ಏರು ಬರ್ಪಣಲ್ಲೇ ಮೋದಿವರೇ. ತೃಪ್ತಿನ ವಾಯ್ಸಲ್ಲಿ ಖುಷಿ ಅಣ್ಣ ಈಗ ನೋಡ್ಬೇಕಾರೆ ಮ್ಯಾಟಡೋರ್ ಒಂದು ಗೈಸ್ ಒಂದು ಕಾರ್ ದುಂಬುದಂದು ಗೊತ್ತು ನಿಂಗೆ ನಿಂಗೆ ಒಂದು ಗೊತ್ತುಜ್ಜಿ ಯಾರೆಲ್ಲ ಗೊತ್ತಿತ್ತಿನ ಕೊಲ್ಲು ಕಮೆಂಟ್ ಮಾಡ್ಬಿಡಿ ಕಾರ್ದ ಬುದ್ಧಾರ ಕಮೆಂಟ್ ಮಾಡ್ಬಿಡಿ ತಕ ಮಾರಿ ಶೇಟ್ ಎಂಕ ಕಾರ್ದ ಬಗ್ಗೆ ಅದು ಐಡಿಯಲ್ ಇಜ್ಜಿ ಮಾತ್ರ ಶೋಕುಂಡು ಒಂದು ಅಂತ ಬೊಲ್ಪ ಬಗೆಲ ಹತ್ರ ನೆತ್ತೆದ್ರು ಒಂದು ಇಂಚ ಉಂಚದೊಂಜಿ ಕಿಸೆ ಕೈ ಪಡ್ದು ಸೀನಿ ಕಂಬಲದ ದುಮ್ನಾನಿ ಮತ್ತು ನಮಕ್ಕೆ ನಿದ್ರನೇ ಬರ್ಪೂಜೆ ಆ್ಯಕ್ಚುಲಿ ನಿದ್ರೆ ಬರ ನೆನಪಾಂಡು ಕೋಡೆ ರಾತ್ರಿಗೆ ಆ್ಯಕ್ಚುಲಿ ಇಂಕ್ ಕಂಬಲತ್ತ ಪಂಡ ಯಾನು ಮೂಜಿ ತಿಂಗೋಲಾಂಡು ಊರು ಬರ್ತದೆ ದುಂಬು ಯಾನು ಜಾಸ್ತಿ ತಿಂಗೋಲು ಗೊಂಜಿ ಸಲ ಅಂಡಲ್ಲ ಊರು ಬತ್ತು ಪೋಂದೇ ಇತ್ತೆ ದಾಪಣ ಊರು ಬತ್ತು ಹೊರ ಪೋಂಡ ಮಾತ್ರ ನಮ್ಮ ಬ್ಯಾಟ್ರಿ ಚಾರ್ಜ್ ಆಪಿನ್ ಹಿಂಗೆ ನಮ್ಮ ಮೊಬೈಲ್ಗೆ ಚಾರ್ಜ್ ಆವಡು ಅಂಚೆನೆ ಎಂಕ್ಲ ಒಂಜಿ ಚಾರ್ಜ್ ಆವಡು ಸೊ ಎನ್ನ ಚಾರ್ಜರ್ ಉಪ್ಪುನು ಊರುಡು ಅಂಚ ದುಂಬು ತಿಂಗೋಲು ಗೊಂಜಿ ಸಲ ಅಂಡ ನಾನು ಊರು ಬರೋದಿತ್ತೆ. ಬಟ್ ಈ ಸಲ ಮಸ್ತ್ ಗ್ಯಾಪ್ ಆಂಡು ಮೂಜಿ ತಿಂಗೋಲಾಂಡ ನಾನು ಊರು ಬರ್ತದು ಅಂಚ ಅದು ಎಂಕ್ ಒಂಜಿ ಊರು ಬರೋದಿಲ್ಲ ಪಂಪಿನ ಖುಷಿ ಬಕ್ಕ ಕಂಬುಲ. ಸೊ ಕಂಬುಲ ಪಂಪಿನ ಎಂಕಲೆಗೆ ಒಂಜಿ ಒಂಥರ ಏನನ್ಪಿನ ಒಂಜಿ ಬೇತೇನೆ ಒಂಜಿ ಮುಲ್ಪ ಕಂಬುಲ ಬಂಡ. ಸೊ ಕಂಬುಲ ಬರ್ರೆತ್ತನತ ಅಂಚ ಅದು ಮಸ್ತ್ ಒಂಥರ ಮಂಡೆಡು ಮನಸ್ಸು ಮತ್ತು ಖುಷಿ ಬಂಜಿಡು ಮತ್ತು ಖುಷಿ ಓವರ್ಫ್ಲೋ ಅದು ನಿದ್ರೆ ಬರೋಯ್ತು ಕೋಡೆಂಕ್ ಇಲ್ಲಿ ಪುಲಕಲು ಬೇಗ ಲೆಕ್ಕದು ಆಫೀಸು ಪೋತೆ ಮಾಡಿ ಬಯ್ಯ ಬೇಗ ಪಂಚೌಟ್ ಮಾಡ್ಬಿಡೋದು ಅದಕ್ಕೋಸ್ಕರ ಅಂಚ ಮತ್ತು ವಿಷಯ ಎನ್ನ ವ್ಲಾಗ್ ದಾನಿ ಇಜ್ಜಿ ಬಂದು ಮಸ್ತ್ ಜನ ಕೇನೋ ಇತ್ತೀರಿಗೆ ಎನ್ನ ಫ್ಯಾನ್ಸ್ ಮತ್ತು ಆ್ಯಕ್ಚುಲಿ ಎಂಕಲ ಫ್ಯಾನ್ಸ್ ಉಳ್ಳೇರ ನಿಂಗೆ ಗೊತ್ತುಜ್ಜಿ ಆನಲ್ಲ ಓಕೆ ಒಲ್ಪ ನಂಗೆ ಎಲ್ಲಿ ಜೋಕುಲ್ ಮತ್ತು ಉಳ್ಳೇರ ಅಂದು ಸಾಲೆ ಮಲ್ಲಕುಲ ಉಳ್ಳೇರಿಗೆ ಗೈಸ್ ಹಿಂಗೆ ಫ್ಯಾನ್ಸ್ ಉಳ್ಳೇರಿಗೆ ಓಕೆ ಅಕುಲ್ ಮಾತ ಏನ ವ್ಲಾಗ್ ದಾನಿಜ್ಜಿ ಬಂದು ಏನೊಂದು ಇತ್ತರಿಗೆ. ಸೊ ವಿಷಯದಾದ ಪಂಡ ಏನು ಬೆಂಗಳೂರು ಪುನೆಟ್ಟ ಹತ್ರ ನಮ್ಮ ಬೆಂಗಳೂರು ಲೈಕ್ ವ್ಲಾಗ್ ಹಿಂಗೆ ಹಿಂಗೆ ಕೈ ಬಚ್ಚು ಒಂಚೂರು ಪತ್ತುವರ ಫೋನು ಒಂಚೂರು 10 ಇಂಚಿರಿ ಹಿಂಗೆ ಕೈ ಬಚ್ಚುನು ಒಂದು ಅಪ್ಪ ಹಾಂ ದಾದ ಪಂಡ ನಮ್ಮ ಬೆಂಗಳೂರು ಪುನೆಟ್ಟ ಹತ್ರ ನಮಗೆ ಬೆಂಗಳೂರು ಇತ್ತೆ ಎಲ್ಲ ನನ್ನ ಹಸ್ಬೆಂಡ್ ಲಪ್ಪುನು ತೋ ನಮಗೆ ದಾದ ಪುಂಡು ಕಾಂಡೆ ಲಕ್ಕುನು ಅಟಿಲ್ ಮಲ್ಪುನು ಕಾಡೆ ತಿನ್ಪಿನಿ ಆಫೀಸ್ ಬಲ್ತ ಪೋಪಿನಿ ಟ್ರಾಫಿಕ್ ಅರ್ಧ ದಿನ ಪೋಂಡು ಅಲ್ತ ಪಕ್ಕ ಪೋದು ಆಫೀಸ್ ಬೇಲೆ ದೆನ್ ಬೈಯಡ್ ಕೂಡ ಪಿರ ಬರ್ಪಿನಿ ಕೂಡ ಹೇಗೇನು ಟ್ರಾಫಿಕ್ ಅಲ್ತ ಪಕ್ಕ ಇಲ್ಲ ಬತ್ತು ಕೂಡ ಅಟಿಲ್ ಮಲ್ಪಲೆ ಪಕ್ಕ ಡುಂಪಿನಿ ಜಪ್ಪುನು ಈ ಟ್ಯಾನ್ ಸೊ ನೆತ್ತನ ರೂಟ್ ನಮಗೆ ವ್ಲಾಗ್ ಮತ್ತು ಮಂತಾರೆ ಆಪುಜಿ ಬಪ್ಪನ್ನ ಪಣ ಇಂಕ ಲೈಕ್ ಇಂಕ ಈ ಟ್ರಾವೆಲ್ ಮಲ್ಪುರ ಐತ ಕಂಟೆಂಟ್ ಅವು ಮತ್ತು ಇಂಕ ಮಜಾ ಕೊರ್ಪುಜಿ ಇಂಕ ಜನ ಉಪ್ಪುಡು ವ್ಲಾಗ್ ಮಲ್ಪರೆ ಅವ ಮಾತ್ರ ಇಂಕ್ಲೊಂಜಿ ಇನ್ಸ್ಪಿರೇಷನ್ದೆಲ್ಲ ಕಾಪಿನಿ. ಸೊ ಅಂಚಾಜಿತ್ತು ನಾನು ಏತು ದಿನ ಕಂಬ್ಳೋಗ ಊರುಡುಲ್ಲೆ ಪಂಡ ನಾನು ಇನ್ನು ಶನಿವಾರ ಬರ್ತೈತೆ ನಾನು ಐತಾರ ಸೋಮವಾರ ಮಂಗಳವಾರ ಬೈಯಡೆ ಪೋಪಿನ ಅದನ್ನಟ ಏತು ವ್ಲಾಗ್ಸ್ ಮಾಡ್ತಾರೆ ಎಂಡ ಇನ್ಶೂರೆನ್ಸ್ ಇಜ್ಜಿ ಗೈಸ್ ಆಡ ಉಂಡೆ ಕಂಪನಿದಾಗ ಕೊಡ್ತೀರಿ ಇನ್ಶೂರೆನ್ಸ್ ತೂಕನ ಗೊತ್ತದ ಕಂಬಳ ಕ್ಯಾನ್ಸಲ್ ಆಪುದು ಏನು ಇಲ್ಲಡ್ ಕ್ಯಾನ್ಸಲ್ ಆವಾತಿ ಓಕೆ ಬೊಚ್ಚೇಕ್ ಅಂಚೆತು ಯಾನಿತ್ತೆ ಮುದ್ದಿ 4 ದಿನ ಎಂಕ್ ಏತು ವ್ಲಾಗ್ ಮಾಡ್ಬಾರೆ ಹಾಕೋಣ ಆತು ವ್ಲಾಗ್ ನಾನು ಮಲ್ತದು 2 ತಿಂಗಳು ಫುಲ್ ಒಂಜಿ ಪೋಸ್ಟ್ ಮಾಡ್ತದುಪ್ಪೆ ಓಕೆ ಅದೇ
ಸಪೋರ್ಟ್ ಪಡ್ನಿಕಲ್ಲ ಪ್ರೀತಿ ಏಪಲ ಮಾಸರು ಪಡು ಫುಲ್ಲು ಕತ್ತಲ ನಾನು ಫಸ್ಟೇ ಕಪ್ಪು ಐಕ್ ತಕ್ಕ ಓಕೆ ಗೈಸ್ ಈಗ ಬಚ್ಚುನ್ ಬಾಚೋದ್ ಚಾಲೋ ಬಾಲೆ ಸೇವ್ ಮಂದಿದೆ ಏನ್ ಮಾಡ್ಬೋದು ದೇವರೇ ಗೊತ್ತು ಗೈಸ್ ಕೂಡ ವಿಷಯ ಬಂದಿರ್ತದೆ ಅಂಚೇನೆ ಪಂಡ ಯಾನ್ ಏಪಲ್ ಅಂಚೇನೆ ಒಂಜಿ ಇನ್ಸ್ಟಾಗ್ರಾಮ್ ಸ್ಕೋರ್ ಮಾಡ್ತದ ಮಸ್ತ್ ರೀಲ್ಸ್ ಮತ್ತಿಕ್ಕೊಂಡಾಗ ಅವೇನು ಮಾತ ಸೇವ್ ಮಲ್ದೀಪಿನಿ ನಾನು ಊರು ಪೋನಾಗ ಒಂದೇನು ಮಲ್ಪೋಡು ಒಂದೇನು ಶಿಕ್ಷಣ ಒಟ್ಟು ಮಲ್ಪೋಡು ಒಂದೇನು ತೃಪ್ತಿನ ಒಟ್ಟು ಮಲ್ಪೋಡು ಒಂದೇನು ಬಕ್ಕ ನನೇ ಹನೀಶ್ ರೋಶ್ನಿ ನಮಿತ ಮತ್ತಲ್ಲಿ ಅಂಗಲ ಒಟ್ಟು ಮತ್ತೆ ಮಲ್ಪೋಡು ಸೋನಿ ಮತ್ತಲ್ಲಿ ಇರ್ತದೆ ಏನು ಬಟ್ ಅವು ಎಂಚ ಸೇವ್ ಮಲ್ತು ಊರು ಬರ್ಪೈತಾವ ಅಂಚೆಗೆ ಸೇವ್ಡಿ ಒಪ್ಪು ರೀಲ್ ಹಾಪುಜಿ ಯಾನು ಪ್ರತಿ ಸಲ ಒಂದೇನು ಎನ್ನುವೆ ಪ್ರತಿ ಸಲ ಗೊತ್ತಾಂಡಿ ಅಂಚೆ ಈ ಸಲ ಅಟ್ ಎನಿ ಕಾಸ್ಟ್ ಏನೊಂದು ಊರುದು ಫೋನಿಗೆ ಕೊಂಚ 10-12 ರೀಲ್ಸ್ ಅನ್ನ ಲಾವಡು ಎಂಚಿನ ಲಾವಡು ಇಂಚ ಕುಟುಂಬ ಕುಟ್ಟೂಟಿ ರೀತಿ ಕುಟುಂಬ ಕುಟ್ಟೂಟಿ ಎಂಚ ಕುಟುಕು ಇಂಚ ಮಲ್ತದೆ ಒಂದು 12 ರೀಲ್ಸ್ ಬರ್ತವೆ ಓ ದೇವರೇ ಸಬ್ಸ್ಕ್ರೈಬರ್ ಸಬ್ಸ್ಕ್ರೈಬರ್ಸ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ಹೆಚ್ಚಾವದ್ದಿಜ್ಜಿ ಗೈಸ್ ದಾಯಪಂಡ ಯಾನು ವಿಡಿಯೋ ಮಾಡೋದಿಜ್ಜಿ ಅಂಡ ದಯಮಲ್ತದೆ ನಿಕಲ್ನ ಕುಟುಂಬದ ಇಲ್ಲಡು ಬೂತೋ ಗಾನ ಮತ್ತ ಪೋಪಾರತೆ ಅವಳು ಏರೇರು ಮತ್ತು ಉಳ್ಳೇರು ಮಾತ ಶೇರ್ ಗೈಸ್ ಯಾನು ಒಂದು ಪಾಂತ ಬಂದು ಏನಾದ್ರು 2 ಸಲ ಗಿಡತ್ತೆ ಮುಂದಿನ ಸಲ ಅಲ್ಲ ಎಕ್ಕಲೇ ಚಲೋ ಬಾಂಬೆ ಚಲೋ ಬಾಂಬೆ ತಗೊಳ್ಳು ಪನೋದಿತ್ತೇರು ಒಂದೊಂಜಿ ಪಾಟ್ರಿ ಸೇರ್ದು ದಾದಾ ಅರೆ ಬಾಬಾ ಈ ಮೋಲ್ ನಮ್ಮ ಖಾನ್ದಾನ್ ತ ಮರ್ಯಾದಿದೆ ರೋಡ್ ಫುಲ್ ದಿತ್ತು ಆಕ್ಚುಲಿ ಎಂಕ ಎಡ್ಡ ಪೂಜೆ ಪಂಡ್ ರಾಡಲ ಪನ್ಪಿನಿ ದೂರದ ಚಿನ್ನೆ ಚಲೋ ಪೋಯ್ ನಾನ ನಮ ಸಾಂಗ್ ಪಾಡು ಬಲೆ ಫ್ರೇಮ್ ಬಲೆತಾ ಬಲಮೆ ಫ್ರೇಮ್ ಈ ಬಲಗೆ ಓಕೆ ರೆಡಿ ಆಯ್ತಾ ಸಾಂಗ್ ಪಾಡುವೆ ಕುಟುಂಬ ಕುಟು ಸಲಲಲ ಕುಟುಂಬ ಕುಟು ಕಾಪಿರೈಟ್ ಬರ್ಪುಂಡಿ ಸ್ಟಾರ್ಟ್ ನನರಂಜಿ 6 ಪೋಯಿನ ಮುಟ್ಟ ತೆಲ್ಪುನ್ ಪಂಡ ಯಾನ್ ಮರ್ಲೇದಿ ಮಕ್ಕಳು ಮಾತ ಮರ್ಲೇರ್ನ ಆಸ್ಪತ್ರೆ ಗುಲುಪುನ್ ದಾದ ಬೇವು ನಮ್ಮೇವು ದಾದ ಮರ್ಕಾಕಿನಂತ ಏ ಯಾನ್ ಸೆಂಟ್ ಕಂದೆ ರಡ್ಡಿ వీడియో నుండి ఫస్ట్ ఏం పండి ఇంకొంచి ఫస్ట్ ఏం వీడియో ప్రూఫ్ ఉండు గైస్ ಅಯ್ಯೋ ನಿನ್ನ ಕಂದಿನ ನಿನ್ನ ಸ್ಯಾಕ್ರಿಫೈಸ್ ಬರ್ಚಿ ಪ್ಲೀಸ್ ಏರೇ ಕೊರಡು ಗೈಸ್ ಜನಕುಲು ಒಡಿಮುಟ್ಟು ಉಳ್ಳೇರು ಬಂಡತಿ ಅವಕಾಶ ಕೊರ್ರೆ ಪೊಡಿಗೆ ಹಾಕೊಂಡು ಕಾತಂದು ಪೇರುದ ಆಯ್ತು ಅಲ್ಲ ಕೂಡ ಸ್ಯಾಕ್ರಿಫೈಸ್ ಇಡಿ ನಾನು ಅಲ್ಲಿ ಕೇಳ್ತೀನಿ ಎಕ್ಸ್ಕ್ಯೂಸ್ ಮೀ ಅಲ್ಲಿ ನಂಗೆ ಕನ್ಸಿಡರ್ ಮಾಡಿ 100 ರೂಪೀಸ್ ಓಕೆ ರಡ್ಡು ಉಂಡು ಯಾನ್ ಕೊರ್ಪೆ ರಡ್ಡನಿಗಳಿಗೆ ಅವು ಆಕ್ಚುಲಿ ಅವಳು ಲಿಂಗಪ್ಪ ಆಡ್ದೆ ಅವನಿಗೆ ರೈಲ್ದ ಬಟ್ಟೆ ಉಡ್ಚಾರ ಸುಶಾಂತ್ ಪದ್ಯ ಪ್ಲೇ ಮಲ್ಪು ಸವಿ ನೆನಪು ಆ ಪದ್ಯದ ಸುಗಂಧ ಗಂಧ ಗಾಳಿಯ ಲಿರಿಕ್ಸ್ ಸಾಮಾನ್ಯ ಆಡ ಈ ಪದ್ಯ ಸ್ಟೈಲ್ ನಚ್ಚ ಆಯ್ತು ಸವಿ ನೆನಪು ಪೂರ ಬೋಂಡು ಅಲಕ್ಕಲ್ಲ ಗಾಡಿ ಬೋಂಡು ಏನೇ ಗಾಯಸಿ ಇನ್ನು ರಾತ್ರಿಗೆ ಯಾನಿಕಲೆ ಕೊಂಚ ಸೀಕ್ರೆಟ್ ಪಂಪಿನ್ ರಾತ್ರಿಗೆ ಸುವೀಕ್ಷ ಜಪ್ಪುನ ಕಾಲಿಗೆ ಎಕ್ಕದೆ ಕೊಟ್ಟು ಅದಾ ಅಂದಂತ ಎಸ್ ಗೈಸ್ ತುಲೆ ಯಾನೇ ತಲೆ ಅರ್ಥ ಮಾತಂದಿದ್ದೀರಿ ತೂಲೆ ಗೈಸ್ देखो ना गाइस ಅಲ್ಲದಗೆ ದಾದೆ ತೂಲೆ ನಮ್ಮ ರಶ್ಮಿ ಕಿಚ್ಚರಿ ಇದು ಪರ ಕೇಳಿದು ಉಂಡದ देखो ना गाइस ಅಂಚನಿಗುಲು ಎಲ್ಲ ಎಂಕ ಮಾತಲ್ಲ ಕಂಬುಲ ಒಂಜಿ ಗಿಫ್ಟ್ ತೆಗೆದುಕೊಡು ಎನ್ನ ಎಲ್ಲದ ಶಾಂತ ನಿಗುಲೆ ಎಂಕ ಬರ್ಚ ಮಂಡವೇನಪ್ಪಡೆ ಆತ ಅವು ಚರ್ಮರಿ ಬಂತೀರ್ ಚರ್ಮರಿ ಆರ್ಡರ್ ಕೊಡ್ತೆ ಹೋಟೆಲ್ ಉಂಡತೆ ಒಂಜಿ ಟಿಕ್ಕ ಗ್ರೀನ್ ಟಿಕ್ಕ ಒಂಜಿ ಸಾಮ ಯಾವ್ ಆತ ಅವು ಮಂಗಳವಾರ ಪೋಯ್ ಮಂಗಳವಾರ ಯಾನ್ ತಿಂಪೆ ಪೂರ ದಿನಲ್ಲ ಅರೆ ಬೇತಕು ಮಾತ ತಿನ್ನಂದಿನ ನೀ ಪೋಯ್ನವ
ಮಂಗಳವಾರ ನಿಜ ಮನ್ಪದಕ್ಕೂ ಎಕ್ಸಾಮ್ ಬರೀ ಬೈದಿನಿ ಮಲ್ಲ ವಿಷಯ ಮಾರ ಕ್ಯಾನ್ಸಲ್ ಮಲ್ಪಿ ಚಪ್ಪಲು ಓದಿಪ್ಪಿನಿ ಗುಲು ಗುಲು ಒಂದು ಚಪ್ಪಲ್ ಯಾರು ಬಂದಿನ ಪ್ರೀಮಿಯಂ ಚಪ್ಪಲ್ ಸ್ಟ್ಯಾಂಡ್ ವಿತ್ ಮಕ್ಕಳು ಯಾರು ಮೂಲ್ ತೂತದಿದೆ ಒಂದು ಯಾರನ್ನ ಜೋಕುಲು ದೇವರ ಡೋರ ಜೋಕುಲು ಹತ್ತಿನ ಹೆಂಗ ಪಂತಿನ ಹೆಂಜಿ ಗಾಯ್ಸ್ ಡೋರ ಜೋಕುಲು ಹತ್ತಿನ ಹೆಂಗ ಪಂತಿನ ಹೆಂಜಿ ಹೌ ಡೇರ್ ಡೋರಾಗ ಜೋಕುಲು ಹತ್ತಿನ ಹೆಂಗ ಪಂತಿನ ಹೆಂಜಿ ಮೂಜವುಲ ಏನ ಆನತ ಡೋರನ ಬಾಲದ ಡ್ಯಾಡಿ ಏರು ಡೋರನ ಬಾಲದ ಡ್ಯಾಡಿ ಏರು ಓ ದೇವರನೆ ಚಲೋ ಜ್ಞಾಪನ ಅಕ್ರಮ ಆತಿನ್ಗೆ ಡೋರ ಜೋಕುಲ್ ಚಕ್ಕ ಮಾರೆ ವಿಚಾರವಲ್ಲಿತ್ತು ತೂಯನಗ ಶೋಕುಂಡು ಉಳ್ಬಿಡ್ದ ಹಾ ಮತ್ತೆ ಎಲ್ಲಿಂದ ಬಂದಿದ್ದು ಗೈಸ್ ಕಂಡು 11:45 ಮೇಲೆ ಟ್ರೈನ್ ಬರ್ತೀನಿ ಆಮೇಲೆ ತಂಪಾರೆ ನಾವು ಬಂದಿದ್ದು 5 ಸ್ಟೇಷನಲ್ಲಿ ಇಲ್ಲ ನಾನು ಕೂಡ ಕುಟುಂಬ ಕುಟ್ಟು ಎನ್ನ ಕುಟುಂಬ ಕುಟ್ಟು ಬತ್ತೀರಿ ಕುಟುಂಬ ಕುಟ್ಟು ಎನ್ನ ಈ ವ್ಲಾಗ್ ಫುಲ್ ಕತ್ತಲೆಡೆ ಹೋಗ್ಬಿಡ ಲೈಟ್ ಬಾಡಿ ಬೆಂದಿರದ ಲೈಟ್ ಬಾಡಿ ಸೀತ ಮಂಜು ಬರ್ಪಿನಲ್ಲ ಎಲ್ಲ ಗೊತ್ತುಜಿ ಪಡೆಯನೆಲ್ಲ ಕಾಡೆ ಬರ್ಪೇರು ಬಂದೆ ಇಂಚ ಐತೆ ಮತ್ತೆ ಪಜೆ ಬಾರ್ದು ಅರ್ಧ ಜಪ್ಪುನು ಲಕ್ಕುನು ಪಾತಿ ಇಂಚ ಮತ್ತೆ ಬಂತದಲ್ಲಿರು ಗಂಟೆ ಭದ್ರಡಾಂಡು ಇಲ್ಲ ಪೋಕ ನಂದು ಜಸ್ಟ್ ಅಲ್ಲ ಬೋರ್ಡಿಂಗ್ ಸ್ವಲ್ಪ ಡಿಲೇ ಆಯಿತು ಅದು 10 ಮಿನಿಟ್ಸ್ ಡಿಲೇ ಆಯಿತು ಸ್ಟಾರ್ಟ್ ಆಗುವಾಗ ಆಮೇಲೆ ಲ್ಯಾಂಡಿಂಗಲ್ಲಿ ಒಂದು ಸ್ವಲ್ಪ ಡಿಲೇ ಆಯಿತು ಮತ್ತೆ ಅಲ್ಲಿ ಇದು ಎಂಕ ಮಾತಕ್ಕೆ ಏನು ನೀಕೆ ಎಂಚ ಮನಸ್ಸು ಬರ್ತದೆ ಮಂಜುನ್ ಬಿಡ್ದು ಬರ್ರೆ ಅಂದು ಬರ್ತ್ಡೇ ಅನ್ನ ಸುವೀಕ್ಷಾ ಗೊತ್ತು ನಾನು ಸುವೀಕ್ಷಾ ಗೊತ್ತು ನಾನು ಪಂತ ಕಡೆ ತಲೆ ಮಂದಿದ್ದಿನ ಸೂಟ್ ಕೇಸ್ ಕೆಳಗಡೆ ಇದೆ ಫಸ್ಟ್ ಎತ್ತಿಗಿರಿ ಅಪ್ಪ ಇದು ವೆಯ್ಟ್ ಇದೆ ಮಂಜ ನಂಗೆ ಆಗಲ್ಲ ಇದು ಒಂದು ಸ್ವಲ್ಪ ಎತ್ತಿರಿ ಅದು ಅವನು ಸುಶಾನ ಕೊಡಿ ಅದು ಅಪ್ಪ ಏನ ಚಲೋ ಏ ಲವ್ ಮಾಲ್ ಪರ ಯಾರಾದ್ ಬರ್ತಾರೆ ಮತ್ತೆ ಬಿಡಿ ಬಿಡಿ ಟ್ವಿಸ್ಟ್ ಗೈಸ್ ಮೋಲ್ ಎಣ್ಣೆ ದುಡ್ಡು ಎಣ್ಣೆ ಕಾಣ ನಾನು ಆರಾಧ ಬತ್ತೊಂದು ಸ್ಟುಪಿಡ್ ಗರ್ಲ್ ಮಂಚ ಬನ್ನಿ ನೀವು ನನ್ನನ್ನು ಬಿಟ್ಟು ಹೋಗ್ಬಿಡಿ ಬನ್ನಿ ಅವಳು ಹಗ್ ಮಾಡ್ತಾಳೆ ಗೈಸ್ ಎಂಗೋಲು ಮೋಲು ಹೋಟೆಲ್ದ ಒಂದು ಸರ್ವೆಂಟ್ ರಪ್ಪ ಸೂಟ್ ಕೇಸ್ದೆ ತುಂಬ ಒಂದುಲು ನಾನು ಐಟ್ದಲ್ಲಿ ಉಂಟೊಂದು ಏನು వచ్చి ಕೂಡ ಚಪ್ಪಲಿ ಎಲ್ಲಿಡೋಣ ಇರಿ ಹೋಗ್ಬಿಡು ಒಳಗಡೆ ಹೋಗೋಣ ಫಸ್ಟ್ ಅವತ್ತು ಪದ್ಯ ಇದ್ದು ಮಂಚದೇನು ಅಳಿಮಯ್ಯ ಏನದು ಅವತ್ತ ಅಂಧಕಾರ ಅಳಿಮಯ್ಯ ಬನ್ನೋಡ್ಗೆ ಎಂಗ ಆಫೀಸಲ್ಲಿ ಬಂತೀರ್ ಅಲ್ಪದಿಲ್ಲ ಇಷ್ಟ ನನಗಲ್ಲ ಗೈಸ್ ಏನು ಮಂಜು ಅತ್ತೆಗೆ ಏನ್ ತಂದಿದ್ದು ಯಾರಿಗೆ ಮಮ್ಮಿಗೆ ಒಂದು ಸುಮಕ್ಕ ಯಾನ ಆ ದಿನ
ಓಕೆ ಗೈಸ್ ಇನ್ನು ಎಂಕಲ್ನ ರಡ್ಡಿದಂತಲ್ಲ ಸರ್ಪ್ರೈಸ್ ವಿಸಿಟ್ ಎಂಕು ಪ್ಲ್ಯಾನ್ ಮಾಡ್ತಿತ್ತವು ಎನ್ನದಿಲ್ಲಕನೆ ಪ್ಲ್ಯಾನ್ ಸಕ್ಸಸ್ ಆ್ಯಂಡ್ ಸೊ ಮಾತೆರೆಗ್ಲ ಏರೆಲ್ಲ ಗೊತ್ತಿಜಾನೆಗು ಬರ್ಪ ಬಂದು ಸೊ ಟೋಟಲಿ ಶಾಕ್ ಕೊರೆ ಎಂಕುಲು ಸೊ ಅಂಚ ಇನ್ನಿತ ಈ ಕಂಬುಲದ ದುಮ್ನಾನಿದ ಬ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತಂದಿಲ್ಲ ಸೊ ನಾನು ನೆಕ್ಸ್ಟ್ ಎಲ್ಲ ಕಂಬುಲ ಅದು ಪಕ್ಕ ನೆಕ್ಸ್ಟ್ 2 ದಿನ ಉಲ್ಲ ಸೊ ದಾದ ಬತ್ತ ಆಪುಂಡು ತೂಕನಮ್ಮ ಏರ್ ಮಾತನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ ಆಯ್ನಾದ ಬೇಗ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊರಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಹೋಗ್ಬಿಡ್ತೀವಿ ಮಾತಾಡಲ್ಲ ಬಾಯ್ ಬಾಯ್